ಹಾಯ್ ನಮಸ್ಕಾರ ಯಾನಿಕ್ಲ ಶಿವಧ್ವಜ್ ಪಾತಿರಂದುಲ್ಲೆ ಇನ್ಸ್ಪೈರ್ ಫಿಲ್ಮ್ಸ್ ದಕ್ಲ ಒಂಜಿ ಶಾರ್ಟ್ ಫಿಲ್ಮ್ ಮಂದಿರ್ ಐತ ಪುದರ್ ಅಜ್ಜನ ಮಾಯಿರ್ಲೆ ನೆತ್ತ ಡೈರೆಕ್ಟರ್ ರವಿಚಂದ್ರನ್ ಮುಂಡೂರು ಇಂಕ್ಲ ಪುತ್ತೂರ್ದ ಜವನಿ ಬಾರಿ ಲಾಯ್ಕಾತ್ ಡಿರೆಕ್ಷನ್ ಮಂದಿರ್ ಬುಕ್ ಆ್ಯಕ್ಟ್ಲ ಮಂದಿರ್ ಮಾತ ಕಲಾವಿದರ್ಲ ಈ ಒಂಜಿ ಶಾರ್ಟ್ ಫಿಲ್ಮ್ ಬಾರಿ ಶೋಕದ ನಟನೆ ಮಂದಿರ್ ಯಾನ್ಲ ಅಜ್ಜನ ಒಂಜಿ ಮಹಿಮೆಯನ್ನು ಮೆಚ್ಚೊಂದಂಚಿನ ಜನ ನಮ್ಮ ತುಳುನಾಡದ ಮಾತ ಸರ್ವ ಧರ್ಮದ ಜನಕ್ಲೆಲ್ಲ ಆ ಅಜ್ಜನ ಕ್ರಿಪೆಟ್ ನಮ್ಮ ಪಾತ್ರ ರಾತ ಅಂಚೆನ ಹೇಳ್ತಾರ ಮಾತ ಜನಕ್ಲ ನಮ್ಮ ತುಳುನಾಡದ ಮಾತ ಜನಕ್ಲ ಈ ಒಂದು ಶಾರ್ಟ್ ಫಿಲ್ಮನ್ನು ಟಾಕೀಸ್ ಯೂಟ್ಯೂಬ್ ತೂಲೆ ತೂತು ನೀಕು ಪ್ರೋತ್ಸಾಹ ಮನ್ಪಲೆ ನಮ್ಮ ಜವನೆ ರವಿಚಂದ್ರ ಮುಂಡೂರು ನಾನಾತ ಇಂಚಿನ ಶಾರ್ಟ್ ಫಿಲ್ಮ್ಸ್ ಫೀಚರ್ ಫಿಲ್ಮ್ಸ್ ಪೂರ ಮಾನ್ಪಾಡು ಪಂಡದು ನಮ್ಮ ಮಾತೆಲ್ಲ ಸೇರಿದು ಆರೆಗೆ ಹಾರೈಕೆ ಮಾನ್ಪುಗ ಬುಕ್ಕೋರ ಏನು ಕೇಳೋಣ ನೆಂಚಿನ ಪಂಡ ಕೊರಗಜ್ಜನ ಮಹಿಮೆ ಮಾತೆರೆಗ್ಲ ಉಂಡು ಎಂಕಲ ಅವು ಕಾರ್ಣಿಕ ತೋಜದ್ ಕೋರ್ದಂಡು ಅಂಚೆನಡ್ದರ ಮಾತೆಲ್ಲ ಈ ಒಂದು ಶಾರ್ಟ್ ಫಿಲ್ಮ್ ತೂಲೆ ಕೊರಗಜ್ಜನ ಆಶೀರ್ವಾದಕ್ಕೆ ನಮ್ಮ ಮಾತೆಲ್ಲ ಆಶೀರ್ವಾದ ನಮಗೆ ಕೊರಡೊಂದು ಬೇಡ ಹಂಗ ಥ್ಯಾಂಕ್ ಯು ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಹೋಲ್ ಟೀಮ್ ಎಡ್ಡೆ ಕೆಲಸ ಮಂದಾರ ನಿಕ್ಲು ಪೂರೆಲ್ಲ ಮಾತಾ ಡಿಪಾರ್ಟ್ಮೆಂಟ್ಲ ಎಕ್ಸಲೆಂಟ್ ಆದ ಕೆಲಸ ಮಂದಾರು ನಮ್ಮ ಊರೋಡು ಇಂಚಿನ ಮಸ್ತ್ ಶಾರ್ಟ್ ಫಿಲ್ಮ್ಸ್ ಆವೊಂದುಂಡು ಮಾತಾಡಿ ನಮ್ಮ ಇಂಚಿನ ಒಂದು ಟ್ಯಾಲೆಂಟ್ಸ್ಗೆ ಇತ್ತ ಅವಕಾಶ ಉಂಡು ಮಾತೆಲ್ಲ ನಿನ್ನ ತೂಲೆ ನಮ್ಮ ಊರದ ಜವನೇರೆಗೆ ಮನ್ಪಿನ ಎಡ್ಡೆ ಕೆಲಸಕ್ಕೆ ನಮ್ಮ ಬೆರಿ ಸಹಾಯ ಮನ್ಪುಗ ಥ್ಯಾಂಕ್ ಯು ನಮಸ್ಕಾರ.